ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂದಾಗ ಮುಖ್ಯವಾದ ಅರಿತಾರಾಯಿಗೆ ಪುದರ್ ಪೋಯಿನಂಚಿ ನಾವು ಕಡಪಣ್ಲೆಕೊನೆ ಕೃಷಿಯೋಗ್ಯವಾಯಿನ ಭೂಮಿ ಹತ್ತು ಅಂಡ್ ಇನ್ನು ಬಲಾತ್ಕಾರವಾದ ಕೃಷಿಯೋಗ್ಯ ಭೂಮಿವಾದ ಪರಿವರ್ತನೆ ಮಲ್ತನಂಚಿನ ಖ್ಯಾತಿ ನಮ್ಮ ಹಿರಿಯಕ್ಕಳಿಗೆ ಪೋಪುಂಡು ಅಕಲ್ ಮೂಜಿ ಬುಲ್ಲೆ ಬುಲ್ಲೆ ಒಂದಿತ್ತೇರು ಎಣೆಲು ಸುಗ್ಗಿ ಕೊಳಕ್ಕೆ ಅಂದು ಎಣೆಲ್ಗೆ ಮೇಲ್ ನೀರು ಸುಗ್ಗಿಗೆ ಒಡ್ಡ ನೀರು ಕೊಳಕೆಗೆ ಅಡಿ ನೀರು ಅಂತ ಅಕಲ್ನ ಪಾತ್ರದ ಮರ್ಮತುಲೆ ಎಣೆಲ್ಗೆ ಮೇಲ್ ನೀರು ಸುಗ್ಗಿಗೆ ಒಡ್ಡ ನೀರು ಕೊಳಕೆಗೆ ಅಡಿ ನೀರು ಆ ಅಡಿ ನೀರು ದೆಪ್ಪುನಂಚಿನ ಸಾಧನೆನೇ ಈ ಪಣೆ ಗೊತ್ತಾಡತ್ತೆ ಐಟ್ಲ ತುಲೆ ಎಣೆಲ್ದ ಬೊಲ್ಲೋಗು ಸುಗ್ಗಿದ ದಣಿಕ್ ಕೊಳಕ್ಕೆದ ಎಂಕ್ ಆಂಡ ಬಳಕೆ ಎತ್ತನಾಗ ಮಾತ್ರ ಕೊಳಕ್ಕೆ ಅಕಲ್ನ ಪಾತೆರ ಇನಿ ನಮ್ಮ ಸುದೆತ್ತ ಬರೆಟ್ ಇಲ್ಲು ಮಲ್ಪುವ ಒಂಜಿ ಬೊಳ್ಳವತ್ತದ ದಾದನ್ಲ ನೀರು ಬುರ್ದು ಕೃಷಿ ಹಾಳಾಡ್ದ ಬೊಬ್ಬೆ ಮಾಡುವ ಸರಕಾರ ಕೊರ್ಜಿ ಅಂಚೆ ಅಂಚೆಂದು ಬೊಬ್ಬೆ ಅಣ್ಣ ನಮ್ಮ ಹಿರಿಯಾಕಲ್ನ ಪಾತೆರ ಎಂಚ ಎತ್ತಂಡು ಎಣೆಲ್ದ ಬೊಲ್ಲೋಗು ಎಣೆಲ್ದ ಬಗ್ಗೆ ಪಾತೆರನೆ ಬೊಳ್ಳೋಗು ಓಪನ ಬೋರಿಂಡ ಇಕ್ಕಂದು ಆತೆ ಬನ್ಪುಣಂದು ಅತ್ತಂದೆ ಈ ಬೊಳ್ಳೆಗೊಂದೇ ಲೆಕ್ಕ ಆಕಲ್ನ ಲೆಕ್ಕೊಡು ರಡ್ನೆದಾತು ಸುಗ್ಗಿ ಸುಗ್ಗಿ ಒಡ್ಡ ನೀರಿಡಾಪನಂಚಿನ ಸುಗ್ಗಿ ದಾಲ ಬಂಗ ಇಜ್ಜಂದೆ ಹೆಚ್ಚು ಕಮ್ಮಿ ನೀರ್ದ ಒತ್ತಾಯ ಇಜ್ಜಂದೆ ನಿರಾತಂಕವಾದ ಆಪನಂಚಿನ ಕೃಷಿ ಐಕ್ಯ ಮನ್ಪಣೆ ಎನೇಲು ಸೂಳೆ ಸುಗ್ಗಿ ಮದಿಮಾಲು ಕೊಳಕ್ಕೆ ಪೆದ್ಮೆ ದೀವಂಡದು ಪಂಡ ಇಂದು ಆತ ಸೋಕುಡು ಐನ ನಮ್ಮ ಆಯ್ತ ಮಾಲ್ತದ ಎಂಚ ಮದಿಮಾಲ ಏನು ತುಪ್ಪನ ಆ ರೀತಿ ಸಂಪತ್ತದ ಒಂಜಿ ನಿಧಿಯವು ಆ ನಮ್ಮ ಸುಗ್ಗಿದ ಬುಲೆ ಇಂದು ದಣಿಕ್ ಹೋಗ್ಕೊಂಡು ಎಣೆಲ್ದ ಬಲ್ಲೋಗಿ ಬೋಂಡು ಸುಗ್ಗಿದ ದಣಿಕ್ ಬೋಂಡು ಕೊಳಕ್ಕೆ ನಿರ್ದಿಷ್ಟ ಜಾಗಿಡ್ ಮಾತ್ರ ಆಪುನವು ಒಂತೆ ಜಾಗಿಡ್ ಆಪುನವು ಆಂಡ ಕೊಳಕ್ಕೆ ಬಳಕೆ ಇತ್ತನಾಗ ಕೊಳಕೆಡಾಯಿನ ಈರೆಗೆ ಕೊಳಕೆಡಾಯಿನ ಕೊಳಕೆ ಎಂಕ್ ಆಂಡ ಕೊಳಕ್ಕೆ ಬಳಕೆ ಇತ್ತನಾಗ ಮಾತ್ರ ಕೊಳಕ್ಕೆ ಬಳಕೆ ವನ್ನಗೆಂಚಿನ ಸಾಮರ್ಥ್ಯ ಇತ್ತನಾಗ ಮಾತ್ರ ಕೊಳಕ್ಕೆ ದಾಯಿಗೆ ಸಾಮರ್ಥ್ಯ ಒಂಜಿ ಪಣೆ ಪಾಡ್ದು ಆ ಪಣೆತ್ತ ನೀರ್ದ ಮುಖಾಂತರ ಕೃಷಿ ಮಲ್ಪೋಡಂಡ ಆಗ ಆತ ಸಾಮರ್ಥ್ಯ ಬೋಡು ಒಂಜಿ 5 ಜನ ಒಂಜಿ 2 ಪಾನೆ ಮಾಡೋಂಡ ಮಿನಿಮಮ್ 5 ಜನ ಬೋಡು ತುಲ ಇನ್ನು ನಮ್ಮ ಪಾಣೇರು ಉಂಡತ್ತೆ ಈ ಪಾಣೇರು ಬನ್ಪುಣ ಪುದರ್ ಬತ್ತದನ್ನೇ ಪಣೆಡ್ದಾದ ಬನ್ಪೇರು ಪಣೆಗಳ ಊರೇ ಪಾಣೇರು ಈ ನೀರು ನೇತ್ರಾವತಿ ನಮ್ಮ ಸಂಕದ ಸುತ್ತಮುತ್ತ ಪೋಣದಂಡ ಅಪ್ಪಾಗ ಒಂಜಿ ಕಾಲಡು 50 ಪಣೆಕಲು ರಾತ್ರಿ ಪಗೆಯಲ್ಲಿ ನೀರು ಒಯ್ತು ಬೇಲೆ ಮಳ್ತೊಂದಿತ್ತಾಗೆ ಅಣ್ಣತೆ ಇನಿ ಒಂಜಿ ತುಲೆ ಒಂಜಿ ಸಂಸ್ಕೃತಿಲ ಒಂಜಿ ಭಾಷೆಲ ಏಪಲ ಒಟ್ಟೊಟ್ಟಿಗೆ ಪೋಪು ನಾವು ಇನಿ ನಮ್ಮ ಪಣೆ ಪನ್ಪುನ ಶಬ್ದನೇ ನಮ್ಮ ಬಳಕೆ ಅಲ್ಪ ಜದಾಯಪನಾಗ ಇನಿ ಕೃಷಿ ಉಂತರು ಬೋತುಂಡು ಈ ಪಣೆ ಪನ್ಪುನ ಶಬ್ದನೇ ನಮ್ಮ ಉಂತರು ಬೋತುಂಡು ಅನ್ನಾಗ ಆ ಪಣೆ ತಯಾರು ಮಲ್ಪೆರೆ ಬೋಡಾಪನಂಚಿನ ಪಾರಿಭಾಷಿಕ ಶಬ್ದಲುಲ್ಲ ಇಂಚಿನವು ಮರಾಯಿ ಬರೋಣಿ ಗಿರ್ಗೋಲು ನಾವು ಕರಿ ಕುಂಡಚೆ ಬೆರ್ಸೋಲು ಈ ಶಬ್ದಲು ವಾಕಾರಣಗಳ ಇನಿ ಬಳಕೆ ಆಪನಂಚಿನ ಅಗತ್ಯ ಇಜ್ಜಿ ಅಂಚಾದಪ್ಪನಾಗ ಈ ರೀತಿದ ಒಂಜಿ ತುಳುನಾಡದ ಒಂಜಿ ಎಂಚಿನ ಜೀವನದ ಅವಿಭಾಜ್ಯ ಅಂಗವಾಯಿನ ಒಂಜೊಂಜೇ ವಸ್ತು ನಮ್ಮಡ್ದು ದೂರ ಪೋಂದು ಪುನೇನು ನಮ್ಮ ಇನಿ ತುವಲು